ಮೋಕೆಡ್ ಎದುಕೊನೊಂದುಲ್ಲ ಶ್ರೀಯುತ ಅರ್ಜುನ್ ಕಾಪಿಕಾಡ್ ಮೇರೆಗ್ ಎಲ್ಲೆ ಪ್ರಾಯಡು ಒಂಜಿ ನಿರ್ದೇಶಕ ಅವಡೊಂದು ಬತ್ತದು ಆ ಸೈಡ್ ಸಿನಿಮಾ ರಂಗಡು ಮಾತಿರೆಲ್ಲ ಒಟ್ಟು ಮಲ್ತೊಂದು ಒನ್ ಮ್ಯಾನ್ ಶೋ ಒರಿಯೇ ಬಾಂಬೆಗೆ ಇಡೆ ಬಾಂಬೆಗೆ ಇಡೆ ಬ್ಯಾಂಗ್ಳೂರ್ಗೆ ಪೋದು ತಿರುಗದು ತಿರುಗದು ಈ ಸಿನಿಮಾ ಕಂಪ್ಲೀಟ್ ಮಲ್ತದು ಇನಿ ನಿಕ್ಲೇದರು ಕನೈದರು ಸಾಯಿ ಸಾಯಿ ಕೃಷ್ಣ ಕುಡ್ಲ ಮಸ್ತ್ ವರ್ಷದ ಕನ ಒಂದು ಸುಮಾರು ಸಮಯ ನಿಜ ಗೋಸ್ಮಾರಿ ಫ್ಯಾಮಿಲಿ ಮಲ್ಪೊಡೊಂದು ಪನೊಂದಿತ್ತೆರ್ ತುಳು ಚಿತ್ರರಂಗದ 130ನೇ ಸಿನಿಮಾ ಅದು ಗೋಸ್ಮಾರಿ ಫ್ಯಾಮಿಲಿ ಎಲ್ಲರಿಗೂ ಬೊಕ್ಕ ಗೊಲ್ಲಿ ಪಡೆದ ಮೆಕ್ಕೆರೊಂದು ಆಯ್ತಾ ದುಮ್ಮು ಇನಿ ಪ್ರೀಮಿಯರ್ ಶೋನ ಮಾರ್ತಾನೆ ಮಲ್ತೊಂದ ಇದಾದೆ ಮಾತ ಇಡೀ ಚಿತ್ರತಂಡದ ಮೋಕೆದ ಲೆಪ್ಪುಗುಣ ಮಾತ ಒಂದು ಬೈದ ಕಚಾದೆ ಮಾತೆಲ್ಲ ಒಂದು ಚೂರು ಒಂದು 5 ನಿಮಿಷದ ಕಾರ್ಯಕ್ರಮ ನಿಜಲ ಸಹಕಾರನೇ ಇಕಲು ಏನೊಂದಿಲ್ಲ ಯೋಧ ಮೋಷನ್ ಪಿಕ್ಚರ್ಸ್ ನೇತ ನಿವೇಗ ಬತ್ತಿನ ಚಿತ್ತಿನ ಸಿನಿಮಾ ಸಾಯಿ ಕೃಷ್ಣ ಗುಡ್ಲ ಮೇಲ ನಿರ್ದೇಶನ ಶಕುಂತಲ ಅಂಚನ್ ಮೇಲೆ ನಿರ್ಮಾಣ ಮತ್ತಿನ ಚಿತ್ತಿನ ಸಿನಿಮಾ ಗೋಸ್ಮಾರಿ ಫ್ಯಾಮಿಲಿ ಬಹುಶಃ ತುಳುನಾಡದ ಮಾತ ಹಾಸ್ಯ ಕಲಾವಿದರು ನಾವೆಲ್ಲ ದಿಗ್ಗಜರ ಕೊಡುಕುನ ಚಿತ್ತಿನ ಒಂಜಿ ಒಂಜೆಟ್ಟೆ ಸಿನಿಮಾ ಈ ಸಿನಿಮಾದ ಇತ್ತ ಉದೀಪನ ಇತ್ತ ಆಯರಂದು ಕಚಾರೆ ಸುಮಾರು ಜನ ನಮ್ಮನ್ನ ಬಿನ್ನೆ ಮತ್ತು ಬತ್ತು ಸೇರೊಂದಿರು ಅತೇನೆ ವೇದಿಕೆ ದಂಚಿ ಎದುಕೊನೊಂದುಲ್ಲ ಸುರುಕನ ಹಿರಿಯ ಕಲಾವಿದರು ಶ್ರೀಯುತ ವಿ ಜಿ ಪಾಲ್ ನಮ್ಮೊಟ್ಟುಗಳೆಯರು ಬೇದಿದ್ದಾರೆ ದುಮ್ಮರು ಮಂದಿಗೆ ಒಂದಿಲ್ಲ ವಿ ಜಿ ಪಾಲ್ ಅಂಚನೆ ಚಿತ್ರ ನಿರ್ದೇಶಕರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ನಮ್ಮೊಟ್ಟುಗಳೆಯರು ಮಾಸ್ಟರ್ ಹೇಳಿದರು ನಮ್ಮ ಸೇರಿದರು ಅಂಚನೆ ನವರಸರಾಜೆ ಭೋಜರಾಜ್ ಮಾಮಜೂರ್ ಭೋಜನೆ ಬೇದಿರು ದುಮ್ಮರುಡು ಅಂಚನೆ ವಿಜಯ್ ಕುಮಾರ್ ಕುಟೇಲ್ ವಿಜಯನ್ನೇ ಬೇದಿರು ದುಮ್ಮರುಡು ಅಂಚನೆ ಹಿರಿಯ ಕಲಾವಿದರು ಶ್ರೀಯುತ ಸದಾಶಿವಾಮಿ ದದೀರ್ ದುಮ್ಮರುಡು ಅಂಚನೆ ಶಕೀಲಾ ಕಾವ ದದೀರ್ ದುಮ್ಮರುಡು ಅಂಚನೆ ತುಳು ಚಿತ್ರ ನಿರ್ಮಾಪಕರ ಚಿತ್ತಿನ ಕಿಶೋರ್ ಕೊಟ್ಟಾರು ದದೀರ್ ದುಮ್ಮರುಡು ಅಂಚನೆ ಈ ಸಿನಿಮಾದ ನಾಯಕಿ ಸಮಂತ ಅಮೀನ್ ದದೀರಲ್ಲ ದುಮ್ಮರುಡು ಅಂಜನೆ ಈ ಸಿನಿಮಾಗೆ ಬರಿಕೊಳ್ಳುವ ಸಂಗೀತ ಚಿತ್ತಿನ ಆಕಾಶ ಪ್ರಜಾಪತಿನ ಮಾಟುಗಳು ಬೇಟಿದ್ದಾರೆ ದುಮ್ಮರುಡು ಅಂಜನೆ ಚಿತ್ರ ನಿರ್ಮಾಪಕರೇ ಶಕುಂತಲ ಅಂಚನ್ ಬೇರೆ ನಾನು ಮತ್ತೆ ಪಡ್ತು ನಮ್ಮ ಸೇರಂದ್ರೆ ಸೂರ್ಯ ಮೇಡಮ್ ನಿರ್ಮಾಪಕರ ನಮ್ಮೊಟ್ಟುಗಳೇ ಅದೆಲ್ಲ ಮೊಬೈಲ್ ಎದುಕೊಂಡಿಲ್ಲ ಚಿರಾಗ್ ಅರೋರಾ ಸಹ ನಿರ್ಮಾಪಕರೇ ಚಿರಾಗ್ ಅರೋರಾ ದಯವಿಟ್ಟು ನಮ್ಮ ಸೇರ್ಕೊಳ್ಬೇಕು. ಅಂಜನೆ ತುಳು ಚಿತ್ರ ನಿರ್ಮಾಪಕ ಚಿತ್ತಿನ ಶ್ರೀಮತಿ ಶರ್ಮಿಳಾ ಡಿ ಕಾಪಿಕಾಡ್ ಅಲ್ಲ ಸೇರಿ ನೋಡ್ಕೊಂಡು ಕೇಳೋದಿಲ್ಲ. ಅಂಜನೆ ಸತೀಶ್ ಶೆಟ್ಟರ್ ದೇವರು ನಮ್ಮನ್ನು ಸೇರೋಡು. ಅಂಜನೆ ಸಂತೋಷ್ ಶೆಟ್ಟರ್ ಕಲಾವಿದರು ಹಿರಿಯ ಕಲಾವಿದರು ಸಂತೋಷನೆ ಸತೀಶ್ ರಜೆಲ್ಲ ವೇದಿಕೆ ಬರೋಡು. ಸಂತೋಷ್ ಶೆಟ್ಟರ್ ಸತೀಶ್ ಶೆಟ್ಟರ್ ದೇವರು ವೇದಿಕೆಗೆ ಬರೋಡು. ಅಂಜನೆ ಈ ಚಿತ್ರದ ನಾಯಕ ನಟನ ಚಿತ್ತಿನ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡ್ ನರವಂತ ಕೊಡ್ತು ನಮ್ಮನ್ನು ಸೇರಂದ್ರೆ ಅಂಜನೆ ಈ ಒಂದು ತುಳುದ ಚಿತ್ರನೇ ನಿರ್ದೇಶನ ಗೊತ್ತಿನ ಚಿತ್ತಿನ ಸಾಯಿ ಕೃಷ್ಣ ಗುಡ್ಲ ಮೇರೆಲ್ಲ ಸಾಯನ್ನ ಮಕ್ಕಳು ಎದುಕೊಳೋದಿಲ್ಲ. ಅಂಚನೆ ಇಡೀ ತುಳು ಚಿತ್ರರಂಗದ ನಿರ್ದೇಶಕರ ಅಂಚನೆ ಕಲಾವಿದರನ್ನಕರು ತಂತ್ರಜ್ಞರನ್ನಕರು ಮಾತೆಲ್ಲ ಸೇರುತ್ತಾರೆ. ಒಟ್ಟಿಗೆ ತುಳುನಾಡಿದ ಸರ್ವಧರ್ಮದ ಕಲಾಭಿಮಾನಿ ಬಂಧುಗಳಿಗಿಂತ ಈ ಪ್ರೀಮಿಯರ್ ಶೋಗೂ ಮೊಕ್ಕಡಿಗೆ ಬೈದಾರೆ ಜಾತ್ರೆ ಬತ್ತಿನ ಚಿತ್ತಿನ ಮಾತೆಲ್ಲ ಅಂಚನೆ ಮಾಧ್ಯಮದ ಬಂಧುಗಳೆಲ್ಲ ಸುರುಕಾದ ಮೊಕ್ಕಡು ಎದುಕೊನೊಂದು ಈ ಒಂದು ಲೇಸನ ನಮ್ಮ ತುಳರ್ ಅರ್ಲಾದೆ ಉದೀಪನ ಮರುತುಕೊರಡು ಪಡೆದು ಪಿರಿಯರ್ನಕ್ಕೂ ಮಾತೆಲ್ಲ ಒಟ್ಟು ಕೈ ಸೇರಾದೆ ಈ ಒಂದು ಕಂಚಿದ ಸನಾದಿಗದ ಇನ ಅರ್ಲಾದೆ ಪೂಜಾ 130ನೇ ಸಿನಿಮಾ ಅದು ಗೋಸ್ಮಾರಿ ಫ್ಯಾಮಿಲಿ ಎಲ್ಲದ ಎಲ್ಲರ ಬೊಕ್ಕ ಇಡೀ ನಮ್ಮ ಕುಡ್ಲದಾದ್ಯಂತ ಕರಾವಳಿ ಭಾಗಡೆ ಕರಾವಳಿ ಉಡುಪಿ ಸುಮಾರು ಕಡೆಟ್ ಅಂದರೆ ಮುಂಬೈ ಅದಕ್ಕೂ ಬೇತೆ ಬೇತೆ ಕಡೆಟ್ ಬಿಡುಗಡೆ ಆಯಿರುಪುರ ಚಿತ್ತಿನ ಸಿನಿಮಾ. ಗೋಸ್ಮರಿ ಫ್ಯಾಮಿಲಿ ಸಿನಿಮಾ ಯಶಸ್ವಿಯಾದ ಪ್ರದರ್ಶನ ತೋಡು ಅವರು ಒಟ್ಟಿಗೆ ಈ ಸಿನಿಮಾದ ವಿಶೇಷತೆ ಮನಾಗ ನಮ್ಮ ಮತ ತೂದುಪ್ಪ ಸಾಂಗ್ ಬರ ಭಾರಿ ಪೊರುಡು ಬೈದ್ರೆ ಒಟ್ಟಿಗೆ ನಮ್ಮ ಟ್ರೈಲರ್ ತೂದುಪ್ಪ ರೈಟ್ ತುಳುನಾಡದ ಪ್ರತಿ ಒರಿಲ ಇಷ್ಟ ಮಲ್ಪುನ ಚೆಕ್ಕಿನ ಮೋಕೆ ಮಲ್ಪುನ ಚೆಕ್ಕಿನ ಪ್ರತಿ ಒಂಜಿ ಕಲಾವಿದರನಕುಲು ಉಲ್ಲೆರ್ ಆಕುಲು ಇಜ್ಜೆರ್ ಮೊಕುಲು ಇಜ್ಜೆರ್ ಪನಿಯರೆ ಸಾಧ್ಯತೆ ಇಜ್ಜಂದೆ ನಕ್ಷಕಿನ ಒಂಜಿ ಸಿನಿಮಾ ಆದುಂಡು ಗೋಸ್ಮರಿ ಫ್ಯಾಮಿಲಿ. ಈ ಸಿನಿಮಾನೆ ತುಳುನಾಡ್ ಉದಿಪನ ಗೊತ್ತುಕೊಂಡ ಚಿಕ್ಕಿನ ಮಾತ ಬಿಂಡಿಯರ್ನಗಳಿಗೆ ಸುಮ್ಮನೆ ಸಂದಾವದು. ಈ ಲೇಸದ ಬಗ್ಗೆ ನಮ್ಮ ಹಿರಿಯರಾಯನ ಚಿಕ್ಕಿನ ಶ್ರೀಯುತ ವಿಜಿಪಾಲ್ ನಮ್ಮ ಬುಲೇರೆ ಒಂಜಿ ರಡ್ಡ್ ಶುಭಾಶಯ ಹಿರಿಯರ್ನ ಒಂಜಿ ಶುಭಾಶಯ ಬೋಡು. ಸೇರ್ದಿನ ಎಡ್ಡೆ ಮನಸ್ಸಿನ ತುಳುವರಿಗೆ ತುಳು ರಂಗಭೂಮಿದ ಮತ್ತು ಚಿತ್ರರಂಗದ ಮಾತಾ ಕಲಾವಿದರ ಪರವಾದ ಸೊಲ್ಮೇಲು ಮೂಲು ಪಾತ್ಯರಂಚ ಶಬ್ದలు ಕಮ್ಮಿ ಮಾತ ನಮ್ಮ ಪಿಕ್ಚರ್ ಉತ್ಸಾಹ ಹೊಡಲ್ಲ ತೂಪುನ. ಸೊ ಎನಿಯವ್ ಸಾಯಿ ಆರ್ ಎಲ್ಲೆಡ್ದಲ ರಂಗಭೂಮಿ ಚಿತ್ರರಂಗದ ಮಸ್ತ್ ಬೆಂತಿನಾರು ಎಡ್ಡೆ ಕೂಟನು ಒಟ್ಟು ಮಾಡ್ತೀವಿ ಒಪ್ಪ ಮಾಡ್ತೀವಿ ಸೀಪೆ ಕೈಪೆ ಬರಕಿದ್ದಿತ್ತು ಸೀಪೆ ಪಟನೊಂದು ಇಲ್ಲಿ ಗೋಸ್ವಾಮಿ ಫ್ಯಾಮಿಲಿ ಪನ್ಪುನೊಂದು ಎಡ್ಡೆ ಪುದಾರ್ ಎಡ್ಡೆ ಸಿನಿಮಾನು ನಮ್ಮ ಮುಂದೆ ರೀತಿಯಾಗಿ ನಮ್ಮ ಮೂಲ ಸೇರಿದಕ್ಕಳು ಅಂಚೆನೆ ನಮ್ಮ ಪರಿಚಯದಕ್ಕಳು ಕುಟುಂಬದಕ್ಕಳು ದೋಸ್ತರಕ್ಕಳು ಅಥವಾ ಗಲ್ಫ್ ಕಂಟ್ರೀಸ್ ಇತ್ತಿನಕ್ಕಳು ದೇಶದ ಬೇತೆ ಅದೇ ಸಿನಿಮಾ ಪ್ರಿಯರೇ ನಾಟಕ ಪ್ರಿಯರಿಗೆ ಮಾತಾ ಅಗತ್ಯ ಎಡ್ಡೆ ಥರನ್ನು ಪಂಡದು ಎಲ್ಲೆಲ್ಲ ಮಿಸ್ಟೇಕ್ಸ್ ಅವೇನು ಬಂದ್ಬಿಡ್ಚಿ ಎಡ್ಡೆ ಥರನ್ನು ಪಂಡದು ನಮ್ಮ ಮಾತಾ ಸಾಯಿ ಬೊಕ್ಕರ್ನ ತಂಡ ಪ್ರೊಡ್ಯೂಸರ್ಗೆ ಡೈರೆಕ್ಟರ್ಗೆ ಮಾತಾ ಎಡ್ಡೆ ಪುದ ಮದಿಪುರು ಕೊರ್ಕ ಪಣ್ಣೊಂದು ರೆಡ್ಡು ಪಾತ್ರ ಸೋಲ್ಮೇಲೆ. ಅಂಚನೆ ಈ ಸಿನಿಮಾದ ನಾಯಕ ನಟನ ಚಿಕ್ಕಿನ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡ್ ನಮ್ಮ ಸೇರೊಂದುಲ್ಲೆರ್ ಮನೆಗೆ ಮಾತಿನ ಕ್ರಮದ ಮೋಕೆಡ್ ಎದುಕೊಂಡುಲ್ಲ ಶ್ರೀಯುತ ಅರ್ಜುನ್ ಕಾಪಿಕಾಡ್ ಮೇರೆ. ಅಂಚನೆ ಈ ಸಿನಿಮಾದ ಬಗ್ಗೆ ಒಂಜಿ ರಡ್ಡ್ ಎಡ್ಡೆಪ್ಪುನು ಮಾಸ್ಟರ್ ಸಾಯನ್ನೇ ಪನೊಂದುಲ್ಲೆರ್. ಅದು ಒಂಜಿ ರಡ್ಡ್ ಶುಭಾಶಯ. ಆತ್ಮೀಯ ಪತ್ರಕರ್ತ ಮಿತ್ರರೇ, ಅಂಚನೆ ತುಳುನಾಡದ ಮಾತಾ ಕಲಾಭಿಮಾನಿ ಬಂಧುಲೆ ಪನ್ನೆನೆ ಪನ್ಪುನಿ ಪನ್ನೆನೆ ಪನ್ಪುನಿ ಯಾಪಲ ತುಳು ಸಿನಿಮಾ ಓಪನ್ ಆನಾಗ ಎಂಕ್ಲ ಅವೇನೆ ಪನ್ಪುನಿ ಮಾತೆರ್ಲ ತೂಲೆ ಮಾತೆರ್ಲ ತೂಲೆ ಸಿನಿಮಾನು ತೂಂಡ ಮಾತ್ರ ಸಿನಿಮಾ ನಿರ್ಮಾಪಕ ಗೆಂದ್ವಿ ಒಂದು ಒಂಜೇ ನಮ್ಮ ತರೆಪುಪ್ಪಾಡು ಮಾತೆರ್ನಲ್ಲ ಒಂಜಿ ಪ್ರೀತಿಡೆ ಮೋಕೆಡೆ ನಮ್ಮ ಅಪ್ಪೆ ಭಾಷೆ ಎಂದು ತುಳು ಸಿನಿಮಾ ಮಲ್ಪನಾಗ ಆ ಸಿನಿಮಾನು ನಮ್ಮ ತುಳುವೇರು ಮಾತೆರ್ಲ ಸೇರಿದ ಗೆಂದವಡು ಪನ್ಪಿನ ಒಂಜೇ ಗೇನ ಮಾತೆರೆಗ್ಲ ಉಪ್ಪಾಡು ಓ ಸಿನಿಮಾ ಲಾವಡು ತುಳು ಸಿನಿಮಾ ಪಂಡಿಕೊಡ್ಲೆ ಭಾರಿ ಸೀಮಿತ ಮಾರುಕಟ್ಟೆದ ಸಿನಿಮಾ ಅಂಚಾದ ಪ್ರತಿ ತುಳುವೇರ್ಲ ತೂಂಡ ಮಾತ್ರ ಆ ಸಿನಿಮಾ ಯಶಸ್ಸು ಆಪುಂಡು. ಅಂಚ ಈ ಮೂಲಕ ತುಳುನಾಡದ ಪ್ರತಿಯೊರಿಲ ತುಳು ಸಿನಿಮಾ ತೋಡು ತುಳು ಚಿತ್ರರಂಗ ಬುಡೆಯರೆ ದಿಕ್ಲೊಂಜಿ ಆಧಾರ ಸ್ತಂಭ ಆವಡು. ಐಕ್ ಸುರುಕು ಕಾಸುಪಾಡಿನ ನಿರ್ಮಾಪಕರಿಗೆ ಕಾಸು ಪಿರಬರು ಕಿಶೋರ್ ದಯತಿಲ್ದಿರಿಂದ ಗೊತ್ತಿಜಿ ಕಾಸು ಪಿರಬರ್ಪಲಕ ನಿಖಲ್ನ ಆಶೀರ್ವಾದ ಪಾಡು. ಅಂಚನೆ ಪತ್ರಕರ್ತ ಮಿತ್ರರು ಯಾಪಲ ಪ್ರತಿ ಸಿನಿಮಾಗಳ ಎಂಕ್ಲಗೆ ಪ್ರೋತ್ಸಾಹ ಕೊರ್ಪೇರು ಎಂಕ್ಲನ ತುಳು ಸಿನಿಮಾದ ಪ್ರಮೋಷನ್ ಮಲ್ತೊಂದೇ ಪೇರು ಪೋಯಿನವಲು ಬತ್ತಿನವಲು ಅಂಚನೆ ತುಳುನಾಡದ ಪ್ರತಿಯೊರನಲ್ಲಿ ಆಶೀರ್ವಾದ ಪಡು. ಗೋಸ್ಮಾರಿ ಫ್ಯಾಮಿಲಿ ಸಾಯಿ ಕೃಷ್ಣನ ಬಹುಶಃ ನಾಲ್ನೇ ಸಿನಿಮಾ ಒಂಜಿ ಎಲ್ಲೇ ಪ್ರಯಾಣ ಒಂಜಿ ನಿರ್ದೇಶಕ ಅವಡೊಂದು ಬತ್ತದು ಆ ಸೈಡು ಸಿನಿಮಾ ರಂಗಡು ಮಾತಿರೆಲ್ಲ ಒಟ್ಟು ಮಲ್ತೊಂದು ಒನ್ ಮ್ಯಾನ್ ಶೋ ಒರಿಯೇ ಬಾಂಬೆಗೆ ಇಡೆ ಬಾಂಬೆಗೆ ಇಡೆ ಬ್ಯಾಂಗ್ಳೂರಿಗೆ ಹೋದು ತಿರುಗದು ತಿರುಗದು ಈ ಸಿನಿಮಾ ಕಂಪ್ಲೀಟ್ ಮಲ್ತದು. ಇನ್ನು ನಿಖಲ ಎದುರು ಕನೈದರು ಸಾಯಿ ಆ ಸಾಯಿಗೆ ನಿಖಲ ಮಾತಿರಲ್ಲ ಆಶೀರ್ವಾದ ಪಡು ಈ ತುಳು ಸಿನಿಮಾ ಯಶಸ್ವಿ ಆವಡಂದು ಎನ್ನ ಶುಭ ಹಾರೈಕೆ. ಅಂಚನೆ ನನ್ನ ವಿಜಯನ್ನೇ ಒಂಜಿ ರಡ್ಡ್ ಪಾತೆರ. ನಮಸ್ಕಾರ ಮಾತಾಡಿಲ್ಲ ಸಾಯಿ ಕೃಷ್ಣ ಕುಡ್ಲ ಮಸ್ತ್ ವರ್ಷದ ಕನ ಒಂದು ಸುಮಾರು ಸಮಯ ನಿಜ ಗೋಸ್ಮಾರಿ ಫ್ಯಾಮಿಲಿ ಮಲ್ಪೊಡೊಂದು ಪನೊಂದಿತ್ತೆರ್. ಇನಿ ಬುಡುಗಡೆ ಒಂದುಂಡು ಪೂರ ಸಮಸ್ತ ಐತ ನಿರ್ದೇಶಕರಿಗೆ ನಿರ್ಮಾಪಕರಿಗೆ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತೆರೆಗ್ಲ ಎಡ್ಡೆಪ್ಪುನ ಬಯಕುವ ಈ ಸಿನಿಮಾನು ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಪುಲೆ ಈ ಮೂಲಕ ಕೇನೊಂದುಲ್ಲ. ನಮಸ್ಕಾರ. ಸೊಲ್ಮೆಲು. ಅಂಚನೆ ನನ್ನ ಕೇರಿಗೆ ಶಕಿಲಾ ಕಾವ ಬೇರೆ ರಡ್ಡ್ ವಿಷಯ. ವೇದಿಕೆ ಇತ್ತಿನ ಪೂರ ಹಿರಿಯ ಅತಿಥಿ ಗಣ್ಯರೇ, ನಮ್ಮ ಒಂಜಿ ಪಿಕ್ಚರ್ ಗೋಸ್ಮಾರಿ ಫ್ಯಾಮಿಲಿ ನಮ್ಮನೇನು ಏರು ಜನಪ್ರಿಯತೆ ಮಲ್ಪುನ ಮಂಡ ಮುಲ್ಪ ಸೇರ್ದಿನ ಪೂರ ಬಂದಲು ನಿಕುಲ್ಲ ತೂಲೆ ನಿಕಲೊಟ್ಟಿಗಿತ್ತಿನ ಪೂರ ಇಲ್ಲದಕ್ಲೆಗಳ ಪಲ್ಲೆ ಫ್ರೆಂಡ್ಸ್ ನಕ್ಲೆಗಳ ಪಲ್ಲೆ ರಡ್ಡು ದಿನ ದುಂಬಿಯಾನ್ ಗೌಜಿ ಗಮ್ಮತ್ತಲ ತುಯೆ ಬಾರಿ ಎಡ್ಡೆತ್ತನು ಅಂಚೆ ನಮ್ಮ ತುಳು ಚಿತ್ರಭೂಮಿನ ಒಂಜಿ ಜನಪ್ರಿಯತೆ ಮಲ್ಪೊಡಾಂಡ ಪ್ರತಿ ಒರಿಯಗ್ಲ ಪಂಡದು ಪಂಡದೇ ಆಪಿನಿ. ಅಂಚಾದಾತ ನಮ್ಮ ಸಾಯಿ ಸರ್ನ ಪ್ರತಿ ಈ ಪಿಕ್ಚರ್ ದೇವೇರು ಒಂಜಿ ಎಡ್ಡೆ ಮಲ್ಪಡು ಪ್ರತಿ ಒಂಜಿ ಕೋಡಿಲ ಜನಪ್ರಿಯತೆ ಮಲ್ಪಡು ಒಂದು ಕೇನೊಂದು ಒಂಜಿ ಪಾತ್ರ ಮುಗಿತಂದುಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಸುಮೇಲು ಮಾತ ಸಿನಿಮಾ ತೂಪಿನ ಕೊಡ್ತಾನೆ ಮಾತು ಇಂಗ್ಲಿಯರ್ಲ ಪಾತಿರ ಎಂಗ್ಲ ಉಡಲ್ ಎಡ್ಡೆ ಪುಂದು ಪಂದ್ಯದ ಚಾದ ಮಾತಿರೆಗಳ ಒಲೇ ಪಾತಿರಡು ಸೊಲ್ಮೇನು ಸಂದಾವುದು ಐನಾತು ಬೇಗ ಐತೆ ಏಳರಕ್ಕೆ ಕರೆಕ್ಟ್ ಆದ ಪಿಕ್ಚರ್ ಸ್ಟಾರ್ಟ್ ಆಗ್ಬಿಡು ಸ್ಕ್ರೀನ್ ನಂಬರ್ 8 ಸೊ ಜಾದ ಪೋನಾಗ ನಿಕ್ಲೆ ಬರಿ ಕೂಪನ್ ಗೊತ್ತಾ ಐತೆ ತಪ್ಸಿ ಹೋಗ ಪಾಪ್ಕಾರ್ನ್ ತಿಕ್ಕೊಂಡು ಅಲ್ಲಿ ಪ್ರತಿಯೊಂದು ಹೋದ್ರು ಸಿನಿಮಾ ತುಲೆ ಪೂಜನಿಗಳು ಇಡೀ ಸಿನಿಮಾ ತುಯಿನಕ್ಕಲು ಎಲ್ಲ ನಿಗಳ ಫ್ಯಾಮಿಲಿಗೆ ಫ್ರೆಂಡ್ಸ್ ಬಲ್ಲೆ ಈ ಸಿನಿಮಾ ಸಂಪೂರ್ಣವಾದ ಯಶಸ್ವಿ ಪ್ರದರ್ಶನ ಆಪಿನಕ್ಕೆ ನಮ್ಮ ಮಾತ ಸಕಾಯ ಉಪ್ಪಾಡುತ್ತ.